ಆಲ್ ರೈಟ್ ಗೈಸ್, ಎಂಚಲ್ಲರ್ ಮಾತೆ ಲ್ಯಾನಿಕ್ಲ ಬರತ್ತ ಜರ್ಬೈದೆ ಹೊಸ ವಿಡಿಯೋ ನಟ್ಟು. ಸೊ ಗೈಸ್, ಎನ್ನ ಚಾನಲ್ ನೇರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ, ಸಬ್ಸ್ಕ್ರೈಬ್ ಮಾಡ್ಲಿ, ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲಿ, ದಾಲ ಸಜೆಷನ್ ಇತ್ತು ಕಮೆಂಟ್ ಮಾಡ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಲಿ. ನಾನು ಸಬ್ಸ್ಕ್ರೈಬ್ ಆಗ ಮತ್ತೆ ಅಸ್ಲಿ ಅಸ್ಲಿ. ಸೊ ಗೈಸ್, ಇತ್ತೆ ಇಲ್ಲಡ್ಕುಲ್ದು ಆಲ್ಮೋಸ್ಟ್ ಹೆಚ್ಚಿನಕ್ಲಿಗೆ ಬೋರ್ ಆದಿಪ್ಪು. ಬೋರ್ ಆಪುಂಡಿ, ಬೋರ್ ಆವಡಿ. ಸೊ ಡೋಡ್ ಮಾತ್ರೆಗ್ಲ ಸಸ್ಪೆನ್ಸ್ ಥ್ರಿಲ್ಲರ್ ಮೂವಿ ಪಂಡ ಮಸ್ತ್ ಇಷ್ಟ ಉಪ್ಪುನ್, ಎಂಕ್ಲ ಮಸ್ತ್ ಇಷ್ಟ ಅವು ಒಂಜಿ ಮೂವಿ. ಸೊ ಡೋಡ್ ಇನ್ನಿಕ್ಲ ಐನ್, ಸೊ ಡೋಡ್ ಇನ್ನಿಕ್ಲಿಗೆ ಐನ್ ಬೆಸ್ಟ್ ಸಸ್ಪೆನ್ಸ್ ಥ್ರಿಲ್ಲರ್ ಮೂವಿ ಪನ್ಪೆ ಸೌತ್ ಇಂಡಿಯನ್ ಟಾಪ್ 5 ಮೂವಿಡ್ ಐನ ಮೂವಿ ದುರ್ವಂಗಲ್ 16. ಸೊ ಒಂದೇ ಹಿಂದಿ ಡಬ್ ತೋತೀನಿ ಟಾಪ್ ಇತ್ತನ್. ಓಕೆ, ಒಂಜಿ ಫುಲ್ ರೇಂಜ್ ಉಂಡು ಮಿತ್ ದೀತೊಲಿ ಐನೆ the ಅದಾಯ ಪಂಡ ಒಂದು 1.5 ಗಂಟೆದ ಮೂವಿ ಅಂಡ್ ಟಾಪ್ ಉಂಡು. ಫಸ್ಟ್ ಲಾಸ್ಟ್ ಮುಟ್ಟ ಚೂರೇ ಚೂರು ಬೋರಿಂಗ್ ಇದ್ದು, full suspense. Okay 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 ಅಂಚನೆ ತುಲೆ ಫಸ್ಟ್ ಲಾಸ್ಟ್ ಮುಟ್ಟ ಆ ಬೊಕ್ಕಂಜಿ ದುಡ್ಡು ಆ ದುರಂಗಲ್ 16 ಒಂದೇ ಹಿಂದಿ ಡಬ್ ತೋತೀನಿ ಒಂದು ಓ ಲ್ಯಾಂಗ್ವೇಜ್ ಗೊತ್ತಿದೆ ಗೋನೆ ಕಂತ ಕೊರಿಯೆ. ಸೊ ಟಾಪ್ ಇತ್ತು, like and like and like ಆ ದುಡ್ಡು ಬೊಕ್ಕಂಜಿ ವಿಷಯದಾದ ಪಂಡ ನಿಕುಲ್ ಸಸ್ಪೆನ್ಸ್ ಥ್ರಿಲ್ಲರ್ ಮೂವಿ ತೂನಾಗ ಪ್ಲೀಸ್ ಅವೇನು ಗಿಡ್ತು ಗಿಡ್ತು ತೂವಚ್ಚಿ ದಾಯ ಪಂಡ ಸಸ್ಪೆನ್ಸ್ ಥ್ರಿಲ್ಲರ್ ಮೂವಿ ಪಂಡ ಪ್ರತಿಯೊಂದು ಪಾಯಿಂಟ್ ನಮ್ಮ ಮಿಸ್ ಮಲ್ಪರಲ್ಲಿ ಅಪ್ಪಗ ಮಿಸ್ ಮಲ್ತಂಡ ಓಕೆ ಆಯ್ತಾ ಟೇಸ್ಟ್ ಮೂವಿದ. ಬೊಕ್ಕ ನಾಲ್ಲೆತ್ತ ಎಸ್ ಒಂದು ನಮ್ಮ ಕನ್ನಡ ಮೂವಿ ಆಲ್ಮೋಸ್ಟ್ ಹೆಚ್ಚಿನ ಕುಲ್ ತೂದುಪ್ಪರ್ ರಂಗಿತರಂಗ. ಎಸ್ ದುಡ್ಡು ಆ ಬಾಹುಬಲಿ ಇತ್ತಿದ್ದು ಅಪ್ಪಗ ತಾಂಟಿದ್ನ ಮೂವಿ ರಂಗಿತರಂಗ ಆಸಮ್ ಉಂಡು. ಒಂದು ತೂತಿನಾಗ್ಲಿಕ್ಕೆ ಗೊತ್ತಿಪ್ಪು. ಆದ್ರೆ ಅವ ಸತ್ತ ಮೇಲೆ ಈ ಊರಲ್ಲಿ ವಿಚಿತ್ರವಾದ ಘಟನೆಗಳು ನಡೀತಾನೆ ಇತ್ತು. ಅಂಡ್ ಎಂಕ್ ಎಂಕ್ಲ ಮಸ್ತ್ ಲೈಕ್ ಅದು. ಸೊ ನಾಲ್ನೇ ಪ್ಲೇಸ್ ಟಾಪ್ ಉಂಡು ತೂವನ್ನ ಕುಲ್ ತೂಲಿ ಒಂದೆತ್ತ ಹಿಂದಿ ಡಬ್ ಯೂಟ್ಯೂಬ್ ಡುಪ್ಪೋಡು ತಿಕಂಡ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡುವೆ ತುಲಿ ಚೆಕ್ ಮಲ್ಪಿ. ಸೊ ಬೊಕ್ಕ ಮೂಜಿನೆತ್ತ ಇರವಕ್ಕು ಆಯಿರಂ ಕನಗಲ್ ಎಸ್ ತಮಿಳ್ ಮೂವಿಂದು ತಮಿಳ್ ಅಂದು ಅಂದು ಯಾನ್ ತಮಿಳ್ ತಮಿಳ್ ಇಪ್ಪೋಡು. ಸೊ ಒಂದು ಮೂವಿ ಟಾಪ್ ಉಂಡು, ಟಾಪ್ ಟಾಪ್ ಟಾಪ್. ಅವಳ ಕೊಲೆ ಪಣ್ಣ ಪೋನೆ ಫಸ್ಟ್ ಲಾಸ್ಟ್ ಮುಟ್ಟಲ್ಲ ಸ್ಕಿಪ್ ಮಲ್ಪಂದು ತುಲಿ ಫುಲ್ ಟ್ವಿಸ್ಟ್ ಉಂಟು. ಆ ಪಂಡ ಲಿಂಕ್ ಲಿಂಕ್ ಒನ್ ಟೈಪ್ ಎಡ್ಡೆ ಕಿಕ್ ಉಂಡು. ತೋಡ್ ನಿಕುಲ್ ತೂಲೆ ಬೊಕ್ಕ ಟಪ್ಪು ಎವರು ಮೂವಿ ತೆಲುಗು ತೆಲುಗು ಅಂದ Telugu. 3 days since my father missing. ಈ ಮಿಸ್ಸಿಂಗ್ ಕೇಸ್ ఏంటి? ಡೋಟ್ ಒಂದೇ ಕೋಡೆ ತೂಯಿನಿ ಮೂವಿ ಟಾಪ್ ಇತ್ತು. ಯಾನ ಇನ್ಸ್ಟಾ ಡೇರ್ ನನ್ನ ಸ್ಟೋರಿ ಇರ್ತದಿತ್ತೆ. ಸೊ ಡೌನ್ಲೋಡ್ ಮಾಡ್ತೀನಿ ತೂಯಿನಿ ಒಂದು ಎವರು ಒಂದುಲ ಫಸ್ಟ್ ಲಾಸ್ಟ್ ಮುಟ್ಟ ತೂಲಿ ಡೋಟ್. కానీ రెండో బుల్లెట్ చూస్తుంటే కస్తో కాల్చినట్టు అనిపించింది. ట్విస్ట్ ఉండు తూలే ఫుల్ నిక్లే గ్యారంటీ ఆ పన్నే మూవీ లైక్ కాపుండే. నాకు భయం వేసింది. ఓకే సో ಇತ್ತ top one movie top one almost ಮಾತಿರ್ಲಿತ್ತೆ guess ಮಲ್ತಿಪ್ಪ open ಪೆಂದು. So Ratsasan S dude Ratsasan I have an idea sir. ಒಂದು ತಮಿಳ್ ಮೂವಿ ಎಂಕಂತೂ ಪಕ್ಕ ಮಸ್ತ್ ಲೈಕ್ ಉಂಡು ನಿಕ್ಲೆ ಪಕ್ಕ ಲೈಕ್ ಆಪುಂಡು ದಯಪಂಡ ತೂಯಿನಕ್ಲೆ ಪ್ರತಿಯೊರಗ್ಲಿ ಈ ಮೂವಿ ಲೈಕ್ ಆಪುಂಡು. ಯಾರೇ ಅವನ ಕಂಡುಗಳಣ ಈ ಟೈಮ್ ಮೂವಿ ತೂಪಂಡು ಒಂದು ಮೂವಿ ಫಸ್ಟ್ ತುಲಿ ದಾಯಪಂಡು ಒಂದು ಆ ರೇಂಜ್ ಉಂಡು. ಮೂಲ್ ಮೂಲ್ வேற ஏதோ சீரியஸ்னஸ் இருக்கு மேம். ஆனா ஒண்ணு மட்டும் கன்ஃபார்ம், அவன் ரொம்ப பிளான்டா இருக்கான். அதான் நமக்கு சவால். ಸೊ ತುಲಿ ಒಂದು ಐನ್ ಮೂವಿದ ಲಿಂಕ್ ಅಂತ ಡಿಸ್ಕ್ರಿಪ್ಷನ್ ಪಾಡುವೆ. ಬೊಕ್ಕ ಎನ್ನ ಚಾನಲ್ ನೇರ ಸಬ್ಸ್ಕ್ರೈಬ್ ಮಾಡಿದೆ ಸಬ್ಸ್ಕ್ರೈಬ್ ಮಾಡಲಿ ಡೂಟ್ ಪ್ಲೀಸ್. चले एक काम कर, 200 रुपए दे और 50 रुपए काट ओवर एक्टिंग के वजह और 50 रुपए काट ओवर एक्टिंग के वजह. ನಾಯ್ದ ಕಡೆ ನತ್ತೊಂದು ಸಬ್ಸ್ಕ್ರೈಬ್ ಮಾಡ್ತಿ ದಾಯಿಗೆ ನಮ್ಮ ಅನ್ಸ್ಕೊಂಡು ಈ ನಮ್ಮ ನಟ್ಟುನು ರಡ್ಡೆ ಜನ ಒಂಜಿ ರಾಜಕೀಯದ ಓಟಿಗೆ ಒಂಜಿ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಯೂಟ್ಯೂಬ್ ಅಂಡ ಅಕುಲ್ ವಿನ್ ಅಂಡ ಬೇಲೆ ಮಲ್ಪೆರೆ ಇಜ್ಜೆ ಗೊತ್ತಿಜ್ಜಿ. ಆಂಡ ಸಬ್ಸ್ಕ್ರೈಬ್ ಆಯಿ ಬೊಕ್ಕ ಯೂಟ್ಯೂಬರ್ಸ್ ವಿಡಿಯೋ ಮಲ್ಪು. ಇನ್ನಿತ ವಿಡಿಯೋ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ, ಸಬ್ಸ್ಕ್ರೈಬ್ ಮಾಡ್ತೀನಿ, ಇಷ್ಟನ್ನು ಲೈಕ್ ಮಾಡ್ತೀನಿ, ಇಷ್ಟನ್ನು ಕಮೆಂಟ್ ಮಾಡ್ತಿ. ಅವು ಅದ್ದುಡು ಕ್ಯಾಮರಾ ಆಫ್ ಅದು ಫುಲ್ಲು.